ಮತ್ತೆಂಚಲದು ಸೌಖ್ಯತೆ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಎಂಕ್ ಬಾರಿ ಖುಷಿ ದಾಯಗಂದು ಬಲಗ ನಿಕ್ಲೆ ಗೊತ್ತುನದೆ ಯಾನೊಂಜಿ ಮಲ್ಲ ಒಂಜಿ ಮೀನ್ದ ಪುಚ್ಚೆ ಬಂಡದು ಅಂಚ ಮುರಣೆಂಕುಲು ದೇವರ ಮನೆ ಪೋದಿತ್ತದೆ ಅಂಚ ಪಿರಬನ್ನ ಕೊಣತೆ ಫರಂಗಿಪೇಟೆ ಉಣ್ಣದೆ ಅಲ್ಪ ಲೈನಡೆ ಮೀನು ಫ್ರೆಶ್ ದೀಪೇರು ಮಾರರು ಮಸ್ತ್ ಉಂಡು ಕೌಂಟರ್ ಅಲ್ಪ ಮೀನುದ ಓಕೆ. ಸೊ ಅಲ್ಪರ್ದ ಎಂಕುಲು ಪಿರಬನ್ನಗ ಮಸ್ತ್ ಒಂದು ಆನಿ ಎಟ್ಟಿದೆ ತೊಂದಿತ್ತೆ ಅನ್ನ ಮುರಣಿಗೆ ಪೆಂಕ್ ಲೈತರ ಪೈನತೆ ಎಟ್ಟಿದೆ ತೊಂದಿತ್ತೆ ಮುರುಮಿಂದೆ ತೊಂದಿತ್ತೆ ಅಂಚನೆ ಬಂಗುಡೆಲ್ಲದೆ ತೊಂದಿತ್ತೆ ಬಂಗುಡೆ ಮೀಡಿಯಂ ಸೈಜ್ ಇದಕ್ಕೆ 200 ರೂಪಾಯಿ ಇತ್ತೇನೋ 1 kg ಕಾವಲಿ ಬಕ್ಕ ಒಂಜಿ ಎಟ್ಟಿಲ್ಲದೆ ತೊಂಡೆ ಮಸ್ತದೆ ತೊಂದಿತ್ತೆ ಇನಿ ಚೂರು ಓರಿದನು ದಾದಂದು ಪನಗ ಮುರಣಿ ಐತರಲ್ಲ ರಾತ್ರಿಗೆ ಮಂತೆ ಅಂತೆ ಕಜಿಪು ಬಕ್ಕ ಒಂತೆ ಕೋಡೆ ಮಕ್ಳಿಗೆ ಅನ್ಪಣ್ಣ ಕೋಡೆ ತಿಂಪಿದೆ ಅಂಚೆ ಕೋಡೆ ಮಕ್ಳಿಗೆ ಮಂತೆ ಅನ್ನ ಬಕ್ಕ ಒಂತೆ ಇನಿ ಕೊರಿದನು ಮೂಜಿ ಪೊರ್ತಗೆ ಹೆಂಗೆ ಬೈದನು ಗೊತ್ತಾಂಡೆ ಒಂದು ಎಟ್ಟಿದ ಮುರಣಿಯಲ್ಲಿ ಇಟ್ಟಿದ್ದ ಸಾರು ಮಂದಿತ್ತೇನ ಐತರದಾನಿ ಬಕ್ಕೊಂತೆ ಕೋಡೆ ಮಕ್ಳಿಗೆ ಮಂತೇನು ಚಿಲ್ಲಿ ಟೈಪ್ ಮಂತೆ ಬಕ್ಕೊಂತೆ ಒಂದಕ್ಕೆ ನಿಕ್ಕಳು ಪಂಡ ನಂಬರ್ ಪಾಲು ಗುಂಡತಿ ಖಾಲಿ 150 ರೂಪಾಯಿ ಮಸ್ತ್ ಕಮ್ಮಿ ಅಲ್ಪ ಫರಂಗಿಪೇಟೆದಲ್ಪ ಮಾತ್ರ ದೂರ ನೆಟ್ಟೆಡ್ ಮಸ್ತ್ ದೂರ ಹಾಕೊಂಡೊಂದು ಅಣೆಂಗ್ಳು ಲಾಂಗ್ ಪೂರ ಪೂರ್ಣಗೊಂಡತಿ ಪಿರಬನ್ನಾಗ ಅಲ್ಪಡ್ದು ಮೀನು ಕನಪನೆ ಫ್ರೆಶ್ ಮೀನು ಉಪ್ಪುಂಡು ಅಂಚ ಪಾಲು ಪಾಡ್ದಿತ್ತೀನಿ ಎಂಕ್ಳು ಪೋನಗ ಕತ್ತಲೆ ಅದಿತ್ತೀನಿ ಪಿರಬನ್ನ ಇಂಕ್ಳು ಇಲ್ಲಕ್ಕೆ ಬನ್ನ ಒಂಜಿ 10 ಗಂಟೆ ಅವು ಅಂಚಾಕ್ಲೆ ಬಂದ ರಾತನು ಆತನ ಆರು ಪಂಡಿದು ಅಲ್ಪೊಂಜಿ ಪ್ರಾಯದೊಂಜಿ ಅಜ್ಜರಿತ್ತಿರು ಅರ್ಪಣ್ಣಿರು ಇಂದು ಪಾಲ್ ದೆಪ್ಪಲೆ ಖಾಲಿ 150 ಎಟ್ಟಿಗೆ 150 ಬನ್ನಾಗ ಏರು ಬೊಡ್ಚಿನ್ ಬಂಪಿರು ಅಂಚೆ ಅಂದೆ ತೊಂಡೆ ಮಸ್ತ್ ಇತ್ತನು ಅಂಚೆ ಮೂಜಿ ಪೊರ್ತು ಬನ್ನಗ ನೀವು ಲೆಕ್ಕ ಬಡ್ಲಿ ಉಪ್ಪು ಬಣ್ಣದು ಅಂಚ ಬಕ್ಕ ಮುರುಮೀನಿಲ್ಲ ಎತ್ತನು ಮುರುಮೀನಿಲ್ಲ ಕಮ್ಮಿಲ್ಲ ಒಂಜಿ 10 ಇತ್ತು ನಂದು ಮುರಣಿಲ್ಲ ಮಂತ ಐತರದನಿಲ್ಲ ಮಂತೆ ಆನ್ಲ ಸೋನು ಬಕ್ಕ ಎನ್ನ ಕಣ್ಣನಿ ಫ್ರೈ ಮಂತ ತಿಂದು 6 ಮುರುಮೀನು ತಿಂಪಿ 6 ಬಂಗುಡೆ ಫ್ರೈ ಮಂತೆ ಆನ್ಲ ಸೋನೆಲ್ಲ ತಿಂದ ಅಂಚೆ ಕೋಡೆಲ್ಲ ಮಕ್ಳಿಗೆ ಇಂಬೆಗ ಸೋನುಗು ಕೊರಿಯೆ ಮಲ್ಲ ತಿಂಪುಜೆ ಮುರುಮೀನು ಪುರ ಬಕ್ಕ ಇನಿಕು ತುಲ್ಲೆ ಮೂಜಿ ಉಂಡು ಗೊತ್ತಾಂಡೆ ಅಂಚ ಒಂದೇ ಒಂಜಿ ಫ್ರೈ ಮನ್ಪೆ ಪಂಡದು ಅಂಚೆ ಇನ್ನಿತ ಸ್ಪೆಷಲ್ ಎಂಕ್ ಎಟ್ಟಿ ಸಾರು ಟೊಮೆಟೊ ಪಾಡ್ದು ಬಾರಿ ಶೋಕಾಪುಂಡು ಬಕ್ಕಲ ಬಿಸಲದ ಕಜಿಪುಡು ಪನ್ಪಿನೇ ಬುಡ್ಚಿ ನಿಕುಲಿ ತಿನ್ನರೆ ಪಟ ದಯ ಪಾತೆನೊಂದು ಹೆಂಗ್ ಪಂಡ ಮಸ್ತ್ ಲಾಂಗ್ ಬುಡ್ಚಿನಿ ಪಾತೆನು ಒಂದೇನೆ ಪಾತೆಗೆ ಪಂಡದು ಅಂಚ ನಾನು ಜಾಸ್ತಿ ಪಾತೆನ ಬುಡ್ಚಿ ದೇಗ ಪನ್ನಗ ಜೋಕ್ಲೆಗ್ಲ ಬಡ ಒಂದೊಂದು ಇನಿ ಜೋಕ್ಲೆ ರಜೆ ಅಂಚ ಎಡ ಮಲ್ಲ ಎಡ ಒಂದು ಪೆರೆಪಯನ ಇಜಿನಲ್ಲಿ ನನ್ನ ಕಣ್ಣನಿ ಪೆರಿಪಿನಿ ಅಂಚ ನಿಕೊಳ್ಳೊಂಜಿ ಪಾತ್ರೆ ಹೆಂಗ್ ಮಂಪುಗಂದು ಅಂಚ ಯಾನುಳ್ಳತಿ ಮುರಣಿ ಇಂಕ್ಲೊಂಜಿ ಆಟಿಡೊಂಜಿ ಕೂಟ ಎತ್ತನತಿ ಐಕ್ಲೊಳತೆ ನಿಕ್ಲು ಪಂಡ ನಂಬರ್ ಗೊತ್ತಾನೆ ಇತ್ತೆ 2 ಸಲ ಪಂಡ ನಂಬರ್ ಬಂಡೆ ಅಂತ ಹೇಳೋದು ಬಂದಾಗ ಬಂದು ಹೋಗುದು ಐಕೊಂಡದು ಮಲ್ಲ ಉಂದಿ ಈಗಿನ ಮರುವೈ ಅವೇ ಇದು ಮಲ್ಲ ಮಾಸ ಅವು ಎಂಕುಲು ಆನಿ ಉಡೆಗ ಪೋನ ಕೊಡತಿ 19 ಇತ್ತ ಮುಂದೆ ಮರುವೈ ಗೊತ್ತಾಂಡೆ ಅವ್ರಿಗೆ ಇತ್ತಿತ್ತು ಮಲ್ಲ ಮಾಸ ಎಂಕುಲು ಎನ್ನದೇ ಜನ ಇತ್ತು ಮಲ್ಲ ಮಾಸ ಬರ್ತದೆ ಕೆಲವದ ಹೊಟ್ಟೆ ಮಲ್ಲ ಉಪ್ಪುನ ಅಂಡ ಉಳ್ಳಾಯ್ಡು ಮಾಸ ಒಂಚೂರು ಉಪ್ಪುನತಿ ಐದಕ್ಕೆ ಹೆಂಗ್ ಟೇಸ್ಟ್ ಬರ್ತದ ಬಕ್ಕ ಆಟಿಡೊಂಜಿ ಕೂಟಾಡಿ ಎನ್ನೋ ಮರುವೈದ ಪುಣ್ಯದ ಕಾನ್ಸೆಪ್ಟ್ ಇತ್ತು ನಾವೇ ಐಕೋಸ್ಕರ ಎಂಕುಲು ಉಣ್ಣತಿ ಕೂಡ ಅಡಿಗೆ ಫರಂಗಿಪೇಟೆಗೆ ಹೋಯ್ನಿ ಆ 4 ಕಟ್ಟದೆ ತೊಂದಿತ್ಯಾನ 400 ರೂಪಾಯಿ ಕೊಡ್ತು ಕಟ್ಟಾಗ 100 ರೂಪಾಯಿ ಅಂಚ ಇತ್ತಿತ್ತು ಮಲ್ಲ ಮಾಸ ಐಟ್ ರಡ್ಡ ಕಟ್ಟ ಯಾನ ಮರುವೈದ ಪುಣ್ಯಗ ಯೂಸ್ ಬಂದಿತ್ಯಾನ ಅಂಚ ಬಕ್ಕ ರಡ್ಡ ಎಂಕುಲು ಸುಕ್ಕ ಮಲ್ತದಿತ್ತ ಅಂಚ ಅಲ್ಪ ಪೋನಗ ಮಸ್ತ್ ಎಡ್ಡೆ ಕಮ್ಮಿ ರೇಟಿಗೆಲ್ಲ ದಿಕ್ಕುಂಡು ಬಕ್ಕ ಫ್ರೆಶ್ ಮೀನು ದಿಕ್ಕುಂಡು ಅಲ್ಪ ಫರಂಗಿಪೇಟೆದು ಅಂಚ ಇಲ್ಲಿ ಒಂಜಿ ನೆತ್ತ ಒಂಜಿ ಎಟ್ಟಿದ ಸಾರೆಲ್ಲ ಟೊಮೆಟೊಲ್ಲ ಪಾಡ್ದು ಮಂತನ ಬಾರಿ ಶೋಕ್ ಹಾಕುನು ಅಂಚ ಅಂಚ ಪುರ ಕತೆ ಅಂಚ ಬಕ್ಕೊಂಜಿ ಎಂಕ ನೆನಪಾನಗನಗ ಪನ್ಪೇವೆ ಎಂಕೊಂಜಿ ಒಂಜಿ ವಿಷಯ ನೆನಪಾನ ನಿಕುಲು ಪುರಾಣಿ ಕೊಂಜ ಡೈಲಾಗ್ ತೆಲ್ಕೆ ಈರೊಂಜಿ ಸುರುಕು ಇರ್ನ ಮೆಮೊರಿಗೆ ಒಂಜಿ ಮಸ್ತ್ ಮಾಡ್ಕುಲೆ ಅಂದೆ ಆ ಪಾಪ ಕುಶಾಲು ಬಂತೀನಿ ಯಾರು ಕುಶಾಲು ಇದೆ ತೊಂದಿಲ್ಲೇನು ಯಾನ್ ಪಂಡದ 40+ ಅನ್ನಗ ಪೂರಿಲ್ಲ ಮೆಮೊರಿ ಲಾಸ್ ಹಾಕೊಂಡು ದಯಗಂದು ಪನಗ ಮಸ್ತ್ ನಮಗೆ ಕರೆಕ್ಟ್ ಮಸ್ತ್ ಉಪ್ಪುಂಡದೆ ಒಂಜಿ ರೆಡ್ ಹತ್ತದೆ ಮಸ್ತ್ ಉಪ್ಪುಡು ಎನ್ನ ಯಾನೇನು ಎನ್ನನೇ ಬಂಡದು ಎನ್ನ ಕ್ಲೈಂಟ್ನಾಗ ಲಂಚನೆ ಬರ್ರೆ ಹೆಂಕ ಬಗ ಖುಷಿ ಆಗ್ಬಿಡು ಎನ್ನ ಕ್ಲೈಂಟ್ನಾಗ ಲಂಚನೆ ತಂದು ಅಂಚ ಯಾನೊಂಜಿ ಪಂಡ್ರೆ ಮರತುಕೊಂಡು ದಾದಂದು ಪನಗ ಯಾನು ಪ್ರತಿ ಥರ್ಸ್ಡೇ ಅನ್ನೊಂಜಿ ಒಂದಿಟ್ಟು ವಿಡಿಯೋಡೊಂಜಿ ಫೋನ್ ನಂಬರ್ ಬರ್ಪುಣತಿ ಅವು ಯಾನು ದಯ ಕೊಡ್ಪಿನಿ ಪನ್ನಗ ಎಂಕ್ ಏರೆಗ್ಲ ಕ್ಲೈಂಟ್ಸ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಹೊಡಿತು ನಾನು ಎಂಕ್ ಒಂಜಿ ಕಾಂಟ್ಯಾಕ್ಟ್ ಮಂತದ್ದು ಪಾತೆರ್ಲಿ ಬಂದದ್ದು ಕೊಡ್ಪಿನಿ ಗೊತ್ತಾಂಡೆ ದಯಗಂದು ಪನ್ನಗ ಐಟಿ ಆನ್ ಚಾರ್ಜ್ ದಿಪ್ಪ ಸೊಲ್ಯೂಷನ್ ಕೊರ್ನೇಕ್ ಅಂಚ ಸೊ ಎಂಕೊಂಜಿ ಮುರಣಿ ಜನ್ಸ್ನ ಕಾಲ್ ಬರ್ತನವೇ ಯಾನು ನಂಬರ್ ಕೊಡ್ಪಿನ ನಮ್ಮ ಅಕ್ಲಿಗೆ ಸೊಲ್ಯೂಷನ್ ಬಂದದ್ದು ಯಾನು ಅದನ್ನಾಗ ದೆತ್ತೇನು ಕಾಲ್ ದೆತ್ತೆ ಅವು ISD ಕಾಲು ದೆತ್ತೇನು ಪಾತೇನಾಗ ಆ ಜನದ ಬೇತೇನೆ ಆ ಜನ ಪನೊಂದುಂಡು ಎಂಕ್ ಯಾನಿರ್ನ ಫ್ಯಾನ್ ಅಭಿಮಾನಿ ಪಂಡದು ಪಾತೆರ ಸ್ಟಾರ್ಟ್ ಮಾಡಿದೆ ಯಾನ್ ಪಂಡೆ ಸೊಲ್ಯೂಷನ್ದೆಲ್ಲ ಕೊಡಿತು ನಾನು ಪಾತೆಲಿ ಯಾನ್ ದಾಗಿಂದ ಪನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಕೊರ್ರೆಗೋಸ್ಕರ ಅಲ್ಪ ಪಾಡು ನಾನು ಫೋನ್ ನಂಬರ್ ಪಾಡು ಒಂದು ಪಂಡೆನು ಅತ್ತು ಯಾನು ಸೊಲ್ಯೂಷನ್ ಗತ್ತು ಯಾನ್ ಇರ್ನ ಅಭಿಮಾನಿ ಪಂಡದು ಬಕ್ಕ ಇರ್ನ ಇಲ್ಲೂ ಅಲ್ಪ ಪ್ರಕೇಂಡೆ ಗೊತ್ತಾಂಡೆ
ಯಾನ್ ಫಸ್ಟ್ ಆಫ್ ಆಲ್ ಯಾನ್ ಏಟಲ್ಲ ಜನ್ಸನ ಕಡೆ ಉಂಡತಿ ಅತ್ತ ಪಾಪ ಅಕ್ಕಲ ಅಕ್ಕ ಅಮ್ಮ ಮೆಗ್ದಿ ತಂಗಡಿಂದ ಪಾತೇನೆ ಓಕೆ ಗೊತ್ತಾಂಡಿ ಬಕ್ಕ ಪೂರ ಅನ್ನೆಸೆಸರಿ ಪಾತನಿಗೆ ಹೆಂಗೆ ಇಷ್ಟ ಆಗುಜವು ದೇಗಂದು ಪನಗೆ ಏನು ಕಡಕ್ಕುಲ್ಲೆ ಗೊತ್ತಾಂಡಿ ಯಾನು ಫೇಸ್ಬುಕ್ ಲಂಚಿನ ಎಲ್ಲ ಅಧಿಕ ಪ್ರಸಂಗ ಪುರ ಆಂಜೋಲ್ ಪಾತೇನೆ ನೋಡಿದೆ ಯಾನು ಅಲ್ಪ ಎತ್ತು ಬ್ಲಾಕ್ ಮನ್ಪೆ ಇಜಿ ನನ್ನ ಕಡಕ್ ರಿಪ್ಲೈ ಮನ್ಪೇನು ಎಂಕೆ ಏಡಲ್ಲ ಫಸ್ಟ್ ಆಫ್ ಆಲ್ ಫೇಸ್ಬುಕ್ ಲಂಚಿನ ಎಲ್ಲ ವೀಡಿಯೋ ಪಾಡುವೆ ಟುಕ್ ಆಫ್ಲೈನ್ ಆಪೆ ಎಂಕ್ಲ ಕನ್ಸಿಸ್ಟೆನ್ಸಿ ಎಲ್ಲ ವೀಡಿಯೋ ಬರೋದಿತ್ತು ನೈಟ್ ಅಂಚ ಸೊ ಆ ಜನಕ್ಕೆ ಎಂಡು ಇದನ್ನ ಇಲ್ಲಲ್ಪ ಅಂಚೆ ಉದ್ದೋಗಿ ಕತೆ ಕೊನೆ ಯಾರು ಸ್ಟಾರ್ಟ್ ಮಾಡ್ತಾನೆ ಆತನಿಗೆ ಅಂದೆ ಸರ್ ಇರು ಯಾನೇಮಿನಿ ಇರು ಸೊಲ್ಯೂಷನ್ ಇರ್ತಾನೆ ಕಾಲ್ ಮಂದಿನ ಬಂದು ಓಕೆ ಸರ್ ಥ್ಯಾಂಕ್ ಯು ಸರ್ ಒಂದು ಟುಕ್ಕ ಕಟ್ ಮತ್ತೆ ಐದಕ್ಕೆ ಕೊಡಗೋಲ್ ಬರ್ತನವೆ ಕೊಡಗೋಲ್ ಮನ್ನಾಗೆ ಅಂದಿತ್ತಿಗ್ಯಾನು ಐಕೆ ನಾನು ಅಂಜಿ ಪನ್ಪಿನಿ ಮಾತೇರಿಗ್ಲ ಆಂಜೋಲೆಗಾಡ ಕೊಂಜೋಲೆಗಳ ಪನ್ಪಿನಿ ದಯಮಂತದ್ದು ನಿಕ್ಲೆಗೆ ಪ್ರಾಬ್ಲಮ್ ಸೊಲ್ಯೂಷನ್ ಇತ್ತು ಮಾತ್ರ ಹಿಂಗೆ ಕೊಂಚ ಕಾಲ್ ಮನ್ಕ್ಲಿ ಒಂದೊಂದು ಏನೊಂಜಿ ನಿಕ್ಲೆಗೆ ಅಕ್ಕ ಅದುಪ್ಪೆ ತಂಗಡಿ ಅದುಪ್ಪೆ ಅತ್ ನಾನು ಅತ್ತಿಗೆ ಅದುಪ್ಪೆ ಇಂಚ ಪುರ ಗೊತ್ತಾಡಿ ಆಡೋಂಜಿ ದಯಮಂತದಲ್ಲಿ ಕತೆ ಬರ್ತಾರೆ ನಿಂಗೆ ಕಾಲ್ ಮಾಡ್ತೀವಿ ದಯಗಂದು ಕೊನೆಗೆ ದಾದ ಗೊತ್ತುಂಡೆ ಎನ್ನ ಬಿಸಿ ಶೆಡ್ಯೂಲ್ ಆಯ್ತು ಐದು ಒಟ್ಟೊಟ್ಟಿಗೆ ಡೈಲಿ ಬ್ಲಾಗ್ ಮಾಡಿ ಟ್ರೈ ಮಾಡ್ತಂದಿಲ್ಲ ದಯಗಂದು ಕೊನೆಗೆ ಜನಕ್ಲಿಗೆ ಒಂಜಿ ಪ್ರೀತಿ ಉಂಡೆ ಅನ್ನ ಮಿತ್ತು ಸೊ ಡೈಲಿ ನಾನು ತೂಯರ್ ಇಷ್ಟಪಡೋಣ ಕುಳ್ಳೇರು ಬಕ್ಕ ಎಂಕಲ್ ಒಂಜಿ ಏರ್ಲ ಒಂಜಿ ಇಜ್ಜೇರು ಪಂಪಿನ ಒಂಜಿ ಭಾವನೆ ಪೂಜಿ ಎಂಕೊಂಜಿ 10 ಜನ ಲೇಡೀಸ್ ನಕ್ಲು ಒಂಜಿ ಕಷ್ಟ ಸುಖ ಪಾತೆ ಒಂದು ಪತ್ತೊಂದು ಅಕ್ಕ ಪಣದ ಬಾಯಿಯದ್ದು ಪನಗೆ ಎಂಕಲ ಖುಷಿ ಆಗ ಐಕೆ ಡೈಲಿ ಇತ್ತೆ ಬ್ಲಾಗ್ ಮಾಡೋದಿಲ್ಲ ಅಂಚದು ಪುನಗ ನೀವು ದಯಮಂತದೆ ಅಂದ ಕತೆ ಪಾತ್ರೆ ಆತು ಪುಡ್ಸೋತು ಲೆಜ್ಜಿ ಆ ಪುಡ್ಸೋತು ಮಂತದೆ ಅನ್ನ ಡೈಲಿ ಬ್ಲಾಗ್ ಮಾಡೋದಿಲ್ಲ ಐದಕ್ಕೆ ಮ್ಯಾನಿಫೆಸ್ಟೇಷನ್ ಕೋರ್ಸ್ಗಳು ಉಪ್ಪೆ ಅಂಚನೆ ರಿಯಲ್ ಎಸ್ಟೇಟ್ಗೆ ಬೈಯದ ಕೊಡ್ತೀನಿ ಸೈಟ್ ವಿಸಿಟ್ ಕೊಪ್ಪೆ ಅಂಚನೆ LIC ಏಜೆಂಟ್ ಗೊತ್ತಾಂಡಿ ಸೊ ಮಸ್ತ್ ಶೆಡ್ಯೂಲ್ ಲೈಫ್ ಅನ್ನ ಬಿಸಿ ಶೆಡ್ಯೂಲ್ ಲೈಫ್ ಐದು ಒಟ್ಟಿಗೆನೆ ಮುಂದೆ ಮಾಡ್ಕೊನು ನಿಕ್ಲೆ ಬೇಜಾರು ಮಾಡ್ಕೊಚ್ಚ ಯಾನೋ ಈ ಪನ್ನಿನಿ ಒಂಜಿ ನಿಕ್ಲ ಒಂಜಿ ಆ ಪಲಿ ಅದು ತಂಗಡಿ ಅದು ಪನ್ನಿನಿ ಆತ ಕತೆ ಪಾತ್ರೆ ನಾನು ಪುಡ್ಸೋತಿದ್ದೆ ಅಂಚ ಬಕ್ಕೊಂಜಿ ಏನಿನ ಗೊತ್ತು ಖುಷಿ ಪಂಡ ನಮ್ಮ ಒಂಜಿ ರಕ್ಷಿತ ಶೆಟ್ಟಿ ಇಲ್ಲರುತ್ತೆ ಆಲೊಂಜಿ ಥೈಲ್ಯಾಂಡ್ ಪೋಯಲು ಪುಕೆಟ್ ಪೋಯಲು ಮಸ್ತ್ ಪಂಡ ಮಸ್ತ್ ಖುಷಿ ಆ ಒಂಜಿ ಪೊಣ್ಣನ ಪ್ರೋಗ್ರೆಸ್ ತೊಂದು ಪಂಡತೆ ಸತ್ಯ ನಿಜವಾದ ಹೃದಯ ತುಂಬುದು ಬರ್ಕೊಂಡು ಆಲು ಬಿಗ್ ಬಾಸ್ ಪೋಪಿನ ತುಂಬು ಯಾನೊಂಜಿ ಉದೇ ಒಂಜಿ ಅಟಿಲ್ಕೊಂಡು ಬ್ಲ್ಯಾಕ್ ಡ್ರೆಸ್ ನಾನು ಬಂದಿತ್ತೇನೆ ಎಂಕ್ ರಕ್ಷಿತ ಮಸ್ತ್ ಇಷ್ಟ ದಯಗಂದು ಪನಗ ಅಲೆಗೆ ಏರಿಯಾ ಟ್ರೋಲ್ ಮಾಡ್ಪಡು ಹೇಟ್ ಕಮೆಂಟ್ಸ್ ಮಾಡ್ಪಡು ಇಂಚಿನೇ ಮಾಡ್ಪಡು ಐಕೊಂಜಿ ರೆಸ್ಪಾನ್ಸ್ ಮಾಡ್ಪುಜಾರು ಪಂಡದು ಅಲ್ಲ ಒಂಜಿ ಸ್ವಭಾವ ಮಾತಿರಗ್ಲ ಬರಂದು ಒಂಜಿ ಗತ್ತಿಜ್ಜಿ ಅಲೆಗೆ ಯಾನ ಮಲ್ಲ ಯೂಟ್ಯೂಬರ್ ಪಂಡ್ಪುಡು ಒಂಜಿ ಗತ್ತಿಜ್ಜಿ ಬಕ್ಕೊಂಜಿ ಮಾತೇಡಲ್ಲ ಒಂಜೇ ಲಕ್ಕ ಒಂಜೇ ಭಾವನೆ ದೀಪ ಲೈಕೋಸ್ಕರ ತೂಲೆ ಆತ ಜನ ಪೊಣ್ಣ ಬಂದು ಸಬ್ಸ್ಕ್ರೈಬರ್ ಉಳ್ಳೇರು ಮಸ್ತ್ ಖುಷಿ ಆಡು ಆ ಬಾಲೆಜಿ ಫಸ್ಟ್ ಇಂಟರ್ನ್ಯಾಷನಲ್ ಅನ್ನ ಟ್ರಿಪ್ಗೆ ಅಂಚ ಸೊ ನನ್ನ ತಾನು ಪ್ರೋಗ್ರೆಸ್ ಆಪಲ್ ದಯಗಂದು ಪನ್ನಗ ಅಲೆಗೊಂಜಿ ಆಟಿಟ್ಯೂಡ್ ಗತ್ತು ಇಜ್ಜಿ ಬಕ್ಕ ಮಾತೆಲ್ಲ ಎಟ್ಟೆರಡು ಪಂಪಿನ ಒಂಜಿ ಭಾವನೆ ಒಂಜಿ ದ್ವೇಷ ಇಜ್ಜಿ ಅಸೂಯಜ್ಜಿ ಏರ್ನಲ ಬಗ್ಗೆ ಪಾತಿರು ಜಲ ಅಲ್ಲ ನಾತಿಗೆ ಪೋದಲ್ಲ ಐಕೋಸ್ಕರ ಆ ಬಾಲೆಣ್ಣತೆ ತುತ್ತ ತುದಿಟುಲ್ಲ ಗೊತ್ತಾಡೆ ಅಲ್ಲಿ ಕಿತ್ತು ತೋಂದಿಜಲ್ ಮಿತ್ತೆ ಪೋಯಲು ಮಸ್ತ್ ಖುಷಿ ಟಚ್ ಉಡ್ಡು ನನ್ನ ತಾನು ಪ್ರೋಗ್ರೆಸ್ ಆಪಲ್ ಎನ್ನಲು ಒಂಜಿ ಖಂಡಿತ ಬ್ಲೆಸ್ಸಿಂಗ್ ಉಂಡು ಅವೇ ಟೈಪುಡು ಆಲು ಒಂದು ಐದು ತುಂಬ ಬಿಗ್ ಬಾಸ್ ಪೋಪಿನ ತುಂಬನೇ ಅನ್ಕೊಂಡು ಅಟಲ್ ಕೊನೆಡು ಅಲ್ಲ ಒಂಜಿ ಕ್ಯಾರೆಕ್ಟರ್ ಬಗ್ಗೆ എനിക്ക് ಇಷ್ಟ ಆದಿತ್ತು ತೂಲೆ ಅಲ್ಲ ಏಜ್ ಉಂಡು ಕೆಲವೊಬ್ಬರು ಎಲ್ಲಿ ಲತ್ ಪ್ರಾಯಡ್ ಉಂಡತೆ ಲವ್ತ ಬಲೆಕ್ ಬೂರ್ದು ಲವ್ಟೇ ಉಪ್ಪು ಗೊತ್ತಾಂಡೆ ಅಂಡ್ ಆ ಒಂಜಿ ಪುಣ್ಣು ಉಂಡತೆ ಲವ್ತ ಬಲೆಕ್ ಬೂರ್ದು ಚಲ ಆ ನನ್ನ ಅಪ್ಪೆ ಮನಕ್ಲೇನು ತೂ ನೆಡ್ಡೆ ಬಂತುಂಡು ಇಲ್ಲದೆ ಎತ್ತಲು ಪ್ರತಿ ಒಂಜಿ ಅಚೀವ್ಮೆಂಟ್ ಅಲ್ಲ ತೋಜೊಂದುಂಡು ಪ್ರೀತಿ ಪ್ರೇಮ ಪೂರ ಉಂಡತೆ ಅದೇರೆಡು ಬರ್ಪುಂಡು ಇಜ್ಜಿಂದ ಪನ್ಪುಡಿ ಅಂತ ಗೊತ್ತಾಂಡೆ ಅಂಡ ಆ ಒಂಜಿ ಬಲೆಕ್ ಬೂರ್ಜಲ ಆ ಬಾಲ್ಯ ಉಂಡತೆ ಇಂಚಿನ ಮನ್ಪೆರಂಡು ಆ ಲೈಫ್ ಅಲ್ಲ ಪ್ರಾಯಡ್ದು ದುಂಬಿ ಆಲ ಅಚೀವ್ಮೆಂಟ್ ತುಪ್ಪ ಗೊತ್ತಾಂಡೆ ಕೆಲದಕ್ಕೂ ಉಂಡತೆ ಅಚೀವ್ಮೆಂಟ್ ಒಂಜಿ 24-25 ವರ್ಷ ಬಕ್ಕ ಅಚೀವ್ಮೆಂಟ್ ಅಂಡ್ ಆ ಬಾಲ್ಯ ಉಂಡತೆ ಐದು ದುಂಬೆ ಅಚೀವ್ಮೆಂಟ್ ಅವನ್ನ ರಿಯಲ್ ಸಾಧನೆ ಅಂತ ಪನ್ಪೆ ಮಸ್ತ್ ಪಂಡ ಮಸ್ತ್ ಖುಷಿ ಆಪುಣಿ ಕಲ್ಲ ಮಿತ್ ಪ್ರೌಡ್ ಫೀಲ್ ಆಪುಣು ಮಾತಿರಗಿಲ್ಲ ಉಂಡತೆ ಕೊಂಜಲಿಗೆ ಅಂಚಿನ ಮಗಲು ನೀ ಪುಟ್ಟಾಡು ದೇಗನ ಪನ್ನ ಕಲ್ಲನ ಕ್ಯಾರೆಕ್ಟರ್ ಮಸ್ತ್ ಎಡ್ಡು ಹೆಂಗೆ ಮಸ್ತ್ ಖುಷಿ ಆಪುಣು ಅಂಚ ಸೊ ಅಲೆಗುಂಡತೆ ಬಿಗ್ ಬಾಸ್ ಸ್ಟಾರ್ಟಿಂಗ್ ಅದು ಪತ್ತಿನ ಉಂಡತೆ ಎಂಡ್ ಮುತ್ತಲ್ಲ ಏನು ಸಪೋರ್ಟ್ ಬಂದೆ ಎನ್ನ ಓಲ್ಡ್ ವಿಡಿಯೋ ತೂನ ನಿಕ್ಲೆ ಗೊತ್ತಾವ ಅಲ್ಲಿಗೆ ಆ ಪೊಣ್ಣದು ಸಪೋರ್ಟ್ ಬಂದು ಮಸ್ತ್ ಜನಕ್ಕೆ ರಿಕ್ವೆಸ್ಟ್ ಬಂದಿದೆ ಅಲ್ಲಿಗೆ ಓಟು ಪಾಡ್ಲಿ ಬಕ್ಕ ಎಂಚ ಅವೇನು ಓಟು ಪಾಡ್ಲು ಪೂರೆ ಅಂತ ತಂದು ಕೊಡ್ಲಿತ್ತೆ ಹೆಚ್ಚಿನ ಓಲ್ಡ್ ಸಬ್ಸ್ಕ್ರೈಬರ್ನಕ್ಕೆ ಗೊತ್ತು ನಾನು ಲಾಸ್ಟ್ ಮುಟ್ಟಲ್ಲ ಸಪೋರ್ಟ್ ಮಾಡ್ತಿದ್ದೆ ಅಂತ ಸ್ಟಾರ್ಟಿಂಗ್ ಲೈಫ್ ಒಬ್ಬ ಹಿಡಿದು ಬತ್ತಿನ ಎಂಡ್ ಮುಟ್ಟಲ್ಲ ಗೊತ್ತಾಂಡೆ ಯಾನ ಅಂಚೆನೆ ಯಾನ ಅಲ್ಲೇನೂ ಪಂಡದತ್ತು ಎನ್ನ ಒಂಜಿ ಫ್ರೆಂಡ್ಶಿಪ್ ಎಲ್ಲ ಬತ್ತನಾಡ ಏನ ಅಕ್ಲು ಕಷ್ಟ ಹುಡುಕೋಡು ಖಂಡಿತವಾಗ್ಲ ಅಕ್ಲ ಕೈ ಬಿಟ್ಟು ಜನ ಎಂಡ್ ಮುಟ್ಟಲ್ಲ ಅಕ್ಲೇನ ಫ್ರೆಂಡ್ಶಿಪ್ ನಿಭಾಯಿಸೋನು ಹೋಗ್ಬೇಕು ಗೊತ್ತಾಂಡೆ ಅಂಚ ನನ್ನ ಮಾತ್ರ ಅಲ್ಲ ಪ್ರೋಗ್ರೆಸ್ ಹಾಕೋದು ತುಲೆ ಪಾತ್ರೆ ಉನ್ನತಿ ಎಲ್ಲ ನಿಮ್ಗೆ ಸಾಮಾನ್ಯ ಜೊತೆ ಎಂಗ್ ದೇಗುತ್ತನೆ ಮಸರ ಬೇಗ ಎಲ್ಲಿಯಾಗಿ ಜೋರು ಪಡ ಒಂದು ಐಕೆ ಆಮೇಲೆ ರಪರಪ ಪಾತ್ರೆ ಗಿಪ್ಪಾನು ಬಕ್ಕೊನಿ ಅಂಚೆನೆ ಎನ್ನೊಂಡತೆ ಉಂಟು 1 ನಿಮಿಷ ನಾ ಜಗ್ಗದ ನೀರು ಕನ ಬಲ್ಲೆ
ಅಂಚೆನೆ ಮುರಣಿ ಉಂಡತೆ ಆಮೇಲೆ ನರ್ಸರಿ ಹಿಡಿದು ಕಂದೀತಿನ ದಯ್ಯವೆ ಅವು ಅಂಚ ಪಿಂಕ್ ಕಲರ್ ಹೂವು ಹಾಕೊಂಡು ಕಾಸ್ಕೋರ್ದೆ ಕನದಿನಿ ನರ್ಸರಿ ಹಿಡಿದು ಅವು ಮಲ್ಲ ನಮ್ಮೆ ಸುಮ್ಮಂತ ಏರ ಬರ್ತೀರ ಅಂತ ಇದೆ ಸೌಣ ಅವು ಮಲ್ಲ ಕೊರ್ಮುಲಕ ಹೋದುಂಡತಿ ಐಟಲ್ಲಿ ಪಿಂಕ್ ಕಲರ್ದು ಹೂವು ಹಾಪಿನ ಒಂದು ವರ್ಷದ ಪಕ್ಕ ಹೂ ಗುಡಿ ಗೊತ್ತಾಂಡೆ ಅಂಚೆ ಇನ್ಸ್ಟಾಗ್ರಾಮ್ ಜಾಸ್ತಿ ಆಕ್ಟಿವ್ ಉಪ್ಪೇನ ಅಲ್ಪ ಎಪೇಪದ ಪಾಡ್ತೀನಿ ಎಪೇಪ ಪಡ ಉಪ್ಪೆ ವೀಡಿಯೋ ಗೊತ್ತಾಂಡೆ ಎಲ್ಲ ಬೈಯದ ಕೊಡ್ತಿರೋ ವೀಡಿಯೋ ಅನ್ಪೇನ ಅಂಚ ಒಂದು ಅವಿ ನಾನು ಕೇಂದಿತ್ತೇನು ಈ ಪೂ ದಾದನ್ನು ಪಂಪರೆ ನಿಕುಲು ಒಂದು ಕೇಂದಿತ್ತೇನು ಗೊತ್ತಾಂಡೆ ಐಕಾಕಲು ಪಾಪ ಕೆಲಸಕ್ಕಲು ಸರ್ಚ್ ಕೊಡ್ತು ತೂತೇರು ಅಕ್ಕ ದಯಮಂತದವೆ ನನಗೆ ಪೂ ಅಂದ್ರೆ ಮುಂದಿನ ಓಪನ್ ಅಂದ್ಕೊಂಡೆ ಅಕ್ಕ ದಯಮಂತದವೆ ನನಗೆ ಒಂದು ಓಪನ್ಗೆ ಅವೇನು ದಯಮಂತದವೆ ನನಗೆ ಪೂ ನನಗೆ ಉಣ್ಣಂಪೋಚಿ ನಾಯಿಲೊಂಡತೆ ನಮ್ಮ ಇಲ್ಲಡು ಐಕ್ ಅವೇನು ಜಾಗ್ರತೆ ಅವು ಪಾಯ್ಸನ್ ಬಕ್ಕೂರಿ ಪಾಡಿ ಅವೇನು ಒಂಜಿ ಪುಣ್ಣು ಪೂನು ತಿಂದದು ಸೂಸೈಡ್ ಮಂತಲ್ಲ ಪಣ್ಣ ಅವು ಪಾಯ್ಸನ್ಗೆ ಗೊತ್ತಾಂಡೆ ವಿಷಕಾರಿ ಇಂದು ಅವೇನು ತಿಂತೆ ನೀರು ಇಡಬೇಕು ಕೊರು ನೀರು ಕೊರು ಅದು ಯಾನೈಕ್ ಬಂಡೆ ಆಯ್ತು ಕಮೆಂಟ್ಸ್ ಅವೇನು ಪೂನಿ ಏರು ತಿಂದೆ ಬೋಪಿರು ಅಂಚತ್ತ ಆಯ್ತು ಗಾಳಿಲ ಎಡ್ಡೆತ್ತಿಗೆ ವಿಷಕಾರಿಂದ ಬಂಡಿರು ಅಂಚೆ ಹಿಂಗೆ ಮಸ್ತ್ ಖುಷಿ ಅನ್ನ ಪಾಪ ಒಂದು ಏತು ಕೇರ್ದೆತ್ತದು ಉಮ್ಮನ್ ಪೆರತಿ ಜನ ಬಂದದು ಗೊತ್ತಾನೆ ಯಾನಿತ್ತೆ ನಿಕ್ಲೆ ತೂಪವೇನು ಒಂದು ರಪ್ಪೊಂಜಿ ಮಿಕ್ಸಿಡ್ ಬಾಡ್ಗ ಕಣಗಿಲೆ ಅವು ರೋಡ್ ಪುರ ಉಂಡತಿ ನಮ್ಮ ಕಾಂಕ್ರೀಟ್ ಆತಿನ ರೋಡ್ ಪುರ ಅವ್ರು ಐತಾನೆ ದಯ್ಯವಿ ಯಾರ ಮಾತ್ರ ಒಂದಿನ ನಮ್ಮ ಮುನ್ಕೊಳತಿ ಅಪ್ಪಗ ಮೂಲತ ನಮ್ಮ ಕಂದಿನಿ ಬಿಕರ್ನಾಟಿಡತ ಮುಲ್ಪೊಂಜಿ ನಮ್ಮಂಜಿ ಎಂಕಲ ಅಲ್ಪೊಂಜಿ ಶನಿವಾರ ಸಂತೆ ಹಾಕೊಂಡು ಅಲ್ಪಡ್ದೆ ಅಲ್ಪತ್ತೊಂದು ಬೈದಿ ನಮ್ಗೆ ಗೊತ್ತಾಂಡೆ ಉಂಟುಲೆ ರಪ್ಪೊಂಜಿ ಮಿಕ್ಸಿ ಪಾಡು ನಿಕಲ ಬರ್ತೇವೆ ಅನ್ಕೊಂಡು ಜಟ್ಪಡ್ ಆಳು ಮಿಕ್ಸಿಡ್ ಉನ್ನಂತ ತಾಂಡು ಆಯ್ ಸೋನು ಮಂತ್ ಕೊರಿ ಮಿಕ್ಸಿಡ್ ಮಾಡಿ ಅಂಚೆ ಒರಿಯಡೆ ಕೊಂಚ ಬೇರೆ ಕೊಡ್ತೇನೆ ಇಲ್ಲಿ ಒಂದೇನೇನು ಸಜ್ಜಿಗೆಡು ಫ್ರೈ ಮಾಡ್ಕೊಂಡು ಇಲ್ಲೇ ಸಜ್ಜಿಗೆದ ಪೊಡಿ ಪಾಡ್ದು ಇನಿ ಮೂಜಿ ಮೀನು ಉಣ್ಣದೆ ಎಂಕಲ ಇಂಬ್ಯಾಗ್ಲ ಸೋನುಲ್ಲ ಇಂಬ್ಯಾಗ ಎಟ್ಟಿದ ಸಾರ್ಲ ಉಣ್ಣದೆ ಆಮೆ ಬಿದ್ದು ಇಮೇನ ರಗಡಿದ್ದು ಇಂಬೆ ತೆತ್ತಿತ್ತಿನಲ್ಲ ಒಂದು ಒನ್ಪಿ ಅದ ಮೇ ಬಿದ್ದು ಹಾಗೆ ತೆತ್ತಿತ್ತಿನಲ್ಲ ಒಂದು ಒನ್ಪಿ ನಿನಗೆ ಮೀನೆಲ್ಲ ಮೀನಿಗೆ ಕಣಗಿಲ್ಲ ತುಪ್ಪವೇನು ಅವನಿಗೆ ಪೂ ನೆಟ್ಟು ಇನ್ಸ್ಟಾಗ್ರಾಮಲ್ಲಿ ತುಪ್ಪ ದಿಚ್ಚಾನು ಜೋಕ್ಲಿ ನೀ ರಜೆ ಪಡ್ಲದು ಲಕ್ಕದಿನಿ ಲೇಟ್ ಗೊತ್ತಾಗಲಿ ಇನ್ನಿ ರಜೆ ಐತೆ ಜೋಕ್ಲಿಗೆ ಅಂಚದು ಪಕ್ಕ ಹಾಕಲು ಡೈರೆಕ್ಟ್ ವನಸೆ ಮಂತು ಮಮ್ಮಿ ಪಂಡದು ಗೊತ್ತಾಗಲಿ ಐಕಿದೆ ಡೈರೆಕ್ಟ್ ವನಸೆ ಐಕೋಸ್ಕರ ಇದು ತುಳ್ಳಾರು ಜೋಕ್ಲಿಗೆ ಬಡ ಎಲ್ಲ ಬಂದಿ ಎಂಕಣ ಒಂದು ಕಾಂಡೆ ಅದ ಕೊಟ್ಟು ಲೇಟ್ ಆದನು ವನಸ ಒಂದು ಇಂಚಿನ ಬ್ರೇಕ್ಫಾಸ್ಟ್ ತಿನ್ನದ ಪ್ರಯಾಣ ಕಾಂಡೆ ಲಕ್ಕಿ ಬಿಟ್ಟಿಗೆ ಅಂತ ಚಾ ಬರ್ತೇವೆ ಗೊತ್ತಾಂಡಿ ಜೋಕ್ಲಿ ಬಡ ಬಣ್ಣ ತಿಂಕಲ ದಮ್ ಕಟ್ಟು ನೋಡ ಕೊಡಿ ರಫ ರಫ ಮಂತು ಮುಗಿನ ರಗಲಿದ್ದತಿ ಪನ್ನಕ ಮುನ್ಪೊಂಜಿ ಕೊಡೊಂಜಿ ಎಂಕೊಂಜಿ ಕಮೆಂಟ್ ಮಾಡಿರು ಆರು ಎನ್ನೊಂಜಿ ಎನ್ನ ಮಗನ ದುಂಬುದ ಓಲ್ಡ್ ಸ್ಕೂಲುಡು ಆರ್ಲ ಪೇರೆಂಟ್ಸ್ ಆದಿತ್ತೇವೆ ಒಂಜಿ ಸ್ಟೂಡೆಂಟ್ನ ಅಂಚೆ ಎಂಕುಲು ಪಿ ಟಿ ಮೆಂಬರ್ಸ್ ಎಂಕುಲ್ರು ಅಪ್ಪ ಗೊತ್ತಾಂಡಿ ಅಪ್ಪ ಎಂಕ್ಲಿಗೆ ಒಂಜಿ ಪೂರೆಗ್ಲ ಟೀಚರ್ಸ್ ಒಂದು ಪೇರೆಂಟ್ಸ್ ನಕ್ಕಲಿಗೆ ಡ್ಯಾನ್ಸ್ ಇತ್ತನು ಅಪ್ಪ ಯಾನ ಡಾನ್ಸ್ ಟೀಚ್ ಬಂದಿದ್ದೆ ಆತನಗ ಆರ್ಲ ಐಟ್ ಒಂಜಿ ಆ ಡಾನ್ಸ್ ಇತ್ತೇದು ಯಾನ ದುಂಬು ಪೂರ ಡಾನ್ಸ್ಲ ಟೀಚ್ ಬಂದು ಇರ್ತೈತೆ ಅಂಚ ಪೇರೆಂಟ್ಸ್ ನಕ್ಕ ಎಂಕ್ಲು ಒಂಜಿ ಡ್ಯಾನ್ಸ್ ಇತ್ತನು
ಅಂಚ ಐಟಾರು ಉಳ್ಳೇರು ಅಂಚಾರಿಗೆ ಎನ್ನ ಪರಿಚಯ ಅದನ್ನ ಏನ್ಕೊಲ್ಲ ಒಂಜಿ ಕಮೆಂಟ್ಸ್ ಎಲ್ಲ ಬರ್ಪುನಲ್ಪ ಆರೈಟ್ ಬಂಡೇರು ಒಂದು ನೀರು ದೋಸೆದ ಒಂಜಿ ತಿನ್ಪುನ ಮುಂದೆ ಕೊಟ್ಟಿಗೆ ಅದನ್ನ ಕೇಂಡೇರು ಅಂದೊಂದು ಬಂಡೇರು ಅತನ ಕರ್ಕೊಂಡಿರು ಅವ್ಗೆ ನೀ ಬರ್ಸ ಬರ್ಪುನೇ ಉಂಗೆ ಪ್ಲೇಸಿಗೆ ಗೊತ್ತಾಂಡಿ ಭಾಳ ಶೋಕಿತ್ತು ನಾವೇ ಒಂದು ಹೆಂಚಿನಪ್ಪ ನೀರು ದೋಸೆ ಪಕ್ಕ ಚಟ್ನಿ ಲಂಚಿನಿ ಇಲ್ಲಡ್ ಮಲ್ದಿಲ್ಲ ಕನಿತ್ತು ಈಜಿ ನಾನು ಕೆಲವು ಕಡಿಟ್ಟು ಪೂರ ಎಡ್ಡೆ ಪೂಜೆ ಯಾರು ಮಾತ್ರ ಕಾಜಿ ಕುಂಬಿಟ್ಟು ಜಾನು ಚಟ್ನಿ ಮುರ್ಕ ತಿಂತೇನು ಎಡ್ಡೆ ಅದು ಫಸ್ಟ್ ಕ್ಲಾಸ್ ಆಗ್ತೀನಿ ಕಜಪು ಎನ್ನೇ ಕೊರೋಣ ತೆನ್ನ ಕಜಪು ನ್ಯಾನೆ ಪುಗರ್ನು ಏರಾಣ ಮಂದಿ ಪುಗರ್ನಕ್ಕೆ ಗೋಡತಿ ಇದು ಮೇನ ಮೋನಿದ ನೀರುಂಡು ನೀರು ಬರಿಯನಾ ಅದೇ ಕುದಿಯೋದು ಬರೋದು ಮಾತ್ರ ಒಂದು 8 ಮೀಡಿಯಂ ಸೈಜ್ ಉಂಡವೆ ಅಂಚ ಐಟಮ್ ಪೂರ ಮುಟ್ಟೆ ಪೂರ ತೆಗೆದನ್ನ ಕೊಂಚೆ ಹಾಕಿನಿ ಆನ ಕದಿಪು ಪುಲ್ಪೆನ ಹಾಕ್ನತಿ ಇಲ್ಲಿ ಒಂಚೂರು ಬೈಯ ಶಾಪಿಂಗ್ ಪೈರಂಡು ಅವು ವೈಕಿ ಶಾಪಿಂಗ್ ಮಾಡೋದು ನಿಕ್ಲಿಗೆ ಗೊತ್ತಾಪುಂಡು ವಾ ವಿಷಯದುಂಡು ದುಂಬೆ ಬಂತಿದ್ದೇನೆ ಅಂಚೆ ನೀ ಬೈಯ ಒಂಜಿ ಐತಲ್ಲ ಒಂಜಿ ಸಡಗರ ಯಾನುಂಡದೆ ಸೀರೆ ಕಂದು ದೀಚೆ ಬ್ಲೌಸ್ ಉಂಡದೆ ಒಳ್ಳೆಯರೆ ನನ್ನೆಲ್ಲ ಟೈಮ್ ಸಿಕ್ಕಿದ್ದೆ ಇತ್ತು ಟೈಮ್ ತಿಕ್ಕೊಂಡತ್ತು ಹೆಂಗೆ ಬಣ್ಣದ ಗೊತ್ತಿಲ್ಲ ಮುಲ್ಪ ಕರೆಕ್ಟ್ ಟೈಲರ್ನ ತಿಕ್ಕೊಂಡಿದ್ದೀರಿ ಅದಾಗಿ ಹೊರದ ಜಾಮ್ಲೆಸ್ ಹಾಕಿನಿ ಹೊರದ ಫಾಲ್ಸ್ಗುಲ್ಲರನ್ನಾಗೆ ಕೆಲವಕ್ಕೆ ಫಾಲ್ಸ್ಗುಲ್ಲ ಹೋಗಿ ರಂಚೆ ಪುರ ಹಾಕೊಂಡು ಗೊತ್ತಾಗಿ ಅವೆಲ್ಲ ಮುರಣೆ ಇಂದ್ರಕ್ಕೆ ಹೆಂಗೆ ಗ್ರೀನ್ ಕಲರ್ದ ಸಾರಿ ಕೊಡ್ತಿರ್ತಿರತ್ತೆ ಆಯ್ತು ನಾನು ಟೈಲರ್ ಬಂತೀನಿ ಫಾಲ್ಸ್ ಕುಲ್ಲರಿಂದ ಆತನ ಕಾಲ್ಕೊಂಡಲ್ಲ ಫಾಲ್ಸ್ ಕುಲ್ಲಂಡ ಆಯ್ತು ಸ್ಟೋನ್ ಪೋಪು ನಾವು ಕೈಟೆ ಅನ್ಕೊಂಡು ನಿಂಕಲ ಗೊತ್ತೇ ಇದ್ದೇವೆ లేకుంటే నాకు ఫాల్స్ ఉన్నది మాత టైలర్ నాకు ఫాల్స్ కుల్లవే టిప్స్ ఫాల్స్ కుల్లవేరు బ్లౌజ్ కూడా దాని తొందర చాలా ఎడ్డనే కుళ్ళు దళాలు అలా ఫాల్స్ టిప్స్ కైట్ కొల్లరు అంచనే పాడితే పూర అయితే ఉన్నది ఆ ಒಂದು ಸ್ಟೋನ್ ಸೈಡ್ ಪಿರವಡಗಿ ಉಂಡುకున్నది ಆ ಪೂರ పోతుంది ಬಿಚ್ಚದು పోతుంది ಗೊತ್ತಾಂಡಿ ಎಂತೈತೆ ಕರೆಕ್ಟ್ ಟೈಲರ್ ಬೋರ್ಡು ಬೊಕ್ಕ ಇಂಕ್ ಗುರ್ತೆತ್ತಿನಕ್ಕೆ ಇದು ನೆರ್ರೆಲ್ಲ ಸಮ ಆಗ್ತದೆ ಯಾಕಂದ್ರೆ ನನಗೆ ಪ್ರತಿ ವರಿಯನ್ನು ನಾನು ನೆರೆದೇ ಕಳೆಯಲ್ಲಿ ಅದಕ್ಕೋಸ್ಕರ ಇಂಕ್ ಸರಿಯಾಗಿ ಗೊತ್ತಾಂಡಿ ಯಾನಂತ ಕೊಂಡೇನು ದಾಯಗ ಒಂದು ಮೋಸ್ತದ ದೀಸಿದ್ದೆ ಪಣದು ದಾಯಗನ್ನು ನನಗೆ ಇಂಗ್ಲೆಲ್ಲ ಬಂಜಿ ಬರ್ತುನತಿ ಕಾಸು ಆತ ಕೊಟ್ಟು ಅನ್ಕೊಂಡಾಗ ಈ ಅವು ಅಕ್ಕಲ್ಲ ತೂವೋಡು ಕಿತ್ತಿರು ಬಾಲ್ಸ್ ಬಾರ್ದು ಐದು ಹಾಕೊಂಡತಿ ಆ ಸ್ಟೋನ್ ಡಿಸೈನ್ ಪೂರತಿ ಅಡಿ ಫುಲ್ಲು ಕಾರು ಒಂಜಿ ಡ್ಯಾನ್ಸ್ ನಿಕ್ಲೆ ತೋಜೊಂದು ಪಾವು ಕಪ್ಪುದನಿ ನೇಲುಲಪ್ಪ ತೋಜಿಲು ಆ ಸ್ಟೋನ್ದ ಪಿರವಡಂಗಿ ಉಂಡುಪ್ಪುಣ ಐತೊಂಜಿ ಎಕ್ಸ್ಟ್ರಾ ಒಂಜಿ ಕುಂಟುಪ್ಪುಣ ಆ ಕುಂಟು ಪೂರ ಗುರುತುಂಡು ಎಂಟ್ಲೆಗ್ಲ ಬಂಜಿ ಗೊತ್ತುನತಿ ಅಂಚೆ ರಡ್ಡು ಸೀರೆ ಅಂಚೆನೆ ಉಂಡು ಅವೆನಿತೆ ಮುಲಾಣ ಕೊರೋದು ಒಳ್ಳೆ ಯಾನುಂಡದೆ ನೇರ ಪಾತಿರ್ದಂತೆ ಮಸ್ತ್ ಜನ ಕಳೆಯುಂಡೆ ಯಾಕಂದ್ರೆ ನನಗೆ ಯಾನದು ಬೇಡಿಕ್ಕಿನಲ್ಲಿ ಪಾತಿರ್ವೆ ಅಂಡ ಅವು ಕೆಲವರಿಗೆ ಇಷ್ಟ ಆಗುದು ಗೊತ್ತಾಂಡೆ ಅಂಡ ಏನು ಸರಿ ಅಷ್ಟೊಂದು ಮಕ್ಕಳು ಹೆಣ್ಣೊಟ್ಟಿಗೆ ಉಂಡೆ ಇಷ್ಟ ಮುಟ್ಟ ಯಾಕಂದ್ರೆ ನನಗೆ ಅವಕ್ಕೆ ಗೊತ್ತಿಲ್ಲ ಅಂತ ಕೋಕೋ ಬಂದಾಗ ಪಾತಿರ್ವೆ ತಂದು ಏನು ಬರ್ತದೆ ಇಂದತ್ತೇನು ಕುದರ್ಕೆ ಎಂದಿತ್ತೇನೆ ಈ ಪೂತ ಕುದರ್ದ ಪಲ್ಲೆಂದು ಅದನ್ನು ಕುದಿತ್ತೇರು ಕಣಗಿಲೆ ಪೂಗೆ ಕಣಗಿಲೆ ನೆತ್ತ ಕುದರ್ ಇದು ಶೋಕ ಅರಣ್ಣದು ಶೋಕ ಹಾಕೊಂಡು ಮಿಠಾಯಿ ಪೂತಲ್ಲ ತುಯ್ಯರ ಪೂ ಐದು ಕುದರ್ ಕಣಗಿಲೆಗೆ ಪಾಪ ಅಕ್ಕಳು ಕೆಲವಕ್ಕಳು ಗೂಗಲ್ ಸರ್ಚ್ ಮಾಡ್ತದೆ ಅವೆಂತ ಅಕ್ಕ ಒಂದೇನು ನೀರು ಜಾಸ್ತಿ ಮಂಕೋತಿ ಆಯ್ತು ಗಾಳಿ ಲೈಟ್ ಆಯ್ತು ಬಂದಿರಿ ಬೊಕ್ಕ ಎನ್ನೊಂಜಿ ಕ್ಲೈಂಟ್ ಉಳ್ಳೇರು ಅಕ್ಕ ಫೇಸ್ಬುಕ್ ಫೇಸ್ಬುಕ್ ಯಾವ್ದು ಮಾತಿನ ಅರೆಗೆ ಬಂತೇರಿಗೆ
ದಾಯಕಂದು ಬನ್ನಗ ಎನ್ನ ಮುರಣಿ ಕ್ಲೈಂಟ್ ಬರ್ತಿರತ್ತೆ ಇಂಕೊಂಜಿ ಹೋಟೆಲ್ ದಿಕ್ಕಿರತ್ತೆ ಆ ಕ್ಲೈಂಟ್ ಅಕ್ಕನ ಮಗಲಿಗ್ಲ ಪ್ರಪೋಸಲ್ ಸೆಟ್ಟರ್ ಎನ್ನ ಕೇಂದಿತ್ತೀರಿ ಇಂಕ ಅವು ನೆನಪೇಂಜಿ ಮುರಣಿ ಪನ್ನೀರ ಆರ ತಿಕ್ಕನಾಗ ಆತನಗ ಆರ ಪಂಡಿರ್ಗ ನಕ್ಕ ಪಂಡಿರ್ಗೆ ಎನ್ನ ಮಗಲಿಗೆ ಪ್ರಪೋಸಲ್ ಸೆಟ್ಟ ಎನ್ನದಾಗಿ ಪಂಡದು ಎಂಕ್ಲ ನೆನಪಿಜಿ ಪಾಪ ಅರೆಗ್ಲ ನೆನಪಾತಿಜವು ಅವು ಅಂಚ ಅರ್ನ ಮೇರೆ ಎನ್ನ ಕ್ಲೈಂಟ್ ಅತ್ತಂದೆ ಅರ್ನ ಅಕ್ಕಲ ಅರ್ನ ಮಗಲಿಗೆ ಪ್ರಪೋಸಲ್ ಸೆಟ್ ಅದಕ್ಕೆ ಏನು ನಿಂತಿರು ಪ್ರಪೋಸಲ್ ಸೆಟ್ ಅಂಡ್ ಎಂಗೇಜ್ಮೆಂಟ್ ಅಂಡ್ ಅಂಚ ಎನ್ನ ಆ ಕ್ಲೈಂಟ್ ಮುರಾಡಿ ಸಿಕ್ಕಿರತ್ತೆ ಹೋಟೆಲ್ ಆ ಕ್ಲೈಂಟ್ ಬಾಂಬೆಗೆ ಹೋದಿತ್ತೀರು ಅಂಚ ಮಸ್ತ್ ಖುಷಿ ಆಪುಂಟುಲಿ ಅಕ್ಲೆಗೆ ರಿಸಲ್ಟ್ ಬರ್ತಿವಾಗ ಅಕ್ಲ ಫ್ಯಾಮಿಲಿ ದಪ್ಲೆ ತೋ ಜನ ಎಂಡ ಸೊಲ್ಯೂಷನ್ ತೊಂದಿರು ಅಂಚೆನೆ ಈಗ ಇವರೆಲ್ಲ ಒಂಜಿ ಎಟ್ಟೆ ಒಂಜಿ ಅದ್ಭುತವಾದ ಅಂಚಿನ ಒಂಜಿ ಥರ್ಸ್ಡೇದ ಬರೋನೊಂದು ದಯವಿಟ್ಟು ಪನಗ ಮುರಿಯ ಬಂಪಿನೊಡತೆ ಮಸ್ತ್ ಕಂತುನು ಜನಕ್ಕೆ ಗೊತ್ತಾನೆ ಮುರಿಯದಿಲ್ಲ ಕೆಲವಕ್ಕೆ ಕೈ ಕಾಲು ಬಚ್ಚಿನ ಅವನು ಪೂರ ಇವರು ನಿಕ್ಲೆ ಆರ ಕ್ಲೆನ್ಸಿಂಗ್ ಬಂದು ಕೊಡ್ತೇನೆ ಅಂಚೆನೆ ಏರ್ ಮಾತ್ರ ಒಂದು ಖಾಲಿ ವ್ಯೂವರ್ಸ್ ನಕ್ಲುಲ್ಲರು ಖಾಲಿ ಥರ್ಸ್ಡೇ ಮಾತ್ರ ತೂಪಿನಕ್ಲುಲ್ಲರು ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ಊರ ಕಾಸು ಹೋಗ್ಲಿ 5 ಪೈಸದ ಕಾಸು ಹೋಗ್ಲಿ ಪ್ರತಿ ಗುರುವಾರನ ನಿಕ್ಲಿಗೆ ಉಪಯೋಗ ಆಪಿನೆಂಚಿನ ಎಂಡ್ ಒಂಜಿ ವಾಸ್ತು ಟಿಪ್ಸ್ ಆವಡು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೂಡ ಆವಡು ಅದು ನಾನು ರಿಚುವಲ್ಸ್ ಆವಡು ಸ್ಪೆಲ್ ಆವಡು ಪ್ರತಿ ಒಂದಿನ ಪಂದು ಕೊಡ್ತೇನೆ ಸೊ ಈ ವಿಡಿಯೋನಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಿಕ್ಲೆಲ್ಲ ಬೆನಿಫಿಟ್ ಆಗ್ನು ಓಕೆ ಮನ್ಪರತೆ ಎಸ್ ಆಂಡೆ ನನಗೆ ಕಜಕ್ ಆಂಡದಲ್ಲಿ ಪ್ಲೇಟಿ ನಾನು ನಿಕ್ಲಿಗೆ ಹೋಗಿ ಇಟ್ಟಿದ್ದ ಕಜಿಪು ತೂಪವನ್ನು ಬಕ್ಕ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ಕೊಳ್ಳಿ ಎಸ್ ಬನ್ನಿ ಫಸ್ಟ್ ಕ್ಲಾಸ್ ಇಟ್ಟಿದ್ದ ಸಾರೊಂಜಿ ರೆಡಿ ಆಂಡ್ ಟೊಮೆಟೊ ಪೂರ ಪಾಡ್ದೆನ್ನು ಭಾರಿ ಶೋಕ್ ಹಾಕೊಂಡು ಒಂದು ಅಪ್ಪಗಪ್ಪಗನೇ ಮಂತ್ ಒನಸ್ ಮಂತ್ರಲ್ಲಿ ಒಂಟೆ ಒಯ್ತು ನೋಡು ಮಸಾಲ ಪೂರ ಶೋಕ್ ಹಾಕೊಂಡು ಇಟ್ಟಿದ್ದ ಸಾರು ಟೊಮೆಟೊ ಪಾಡ್ದು ಸೂಪರ್ ಅದು ರೆಡಿ ಆಂಡ್ ಈ ಕಡೆ ಪಾತ್ರೆ ನಿಂತಿಲ್ಲ ಕನೆ ನನಗೆ ಫಸ್ಟ್ ಕ್ಲಾಸ್ ಮುರುಮಿಂದ ಫ್ರೈಲ ರೆಡಿ ಆಗ್ತದೆ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡಿಗೆ ಎಂಡ್ ಮಾಡ್ತಂದ್ರೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಕೆ ಮಾತಾಡಿಲ್ಲ ಎನ್ನ ಉಡದಿಂದಿ ಸ್ವಲ್ಪ ಇಂಚೆ ನಿಕ್ಲ ಮಾತಾಡಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್